ತುಳುನಾಡ ಜನಕ್ಕೆ ಮಾತೆರೆಗಳ ನಮಸ್ಕಾರ. ಸೊ ಇನ್ನಿಗೆಲೆ ಗೊತ್ತಿತ್ತಿಲ್ಲಕ್ಕ ಇನಿ ಚೌತಿ ಪರ್ಬ. ಸೊ ನಮ್ಮ ತುಳುನಾಡು ಒಂಜಿ ಚೌತಿ ಪರ್ಬನು ನಮ್ಮ ಇಲ್ಲ ಎಂಚ ಮಲ್ಪೇರು ಮಾತನಿಗೆಲೆ ನಿಮ್ಮ ತೋಜರಲ್ಲೇ ಬೊಂಡ ತಾರೈ ಬಾರೆದ ಇರೆ ಅಂಚನೆ ಕರ್ಬು ಮಾತ ಕ್ಲೀನ್ ಮಲ್ತದು ಲಾಯಕ್ ಮಲ್ತದು ಕಟ್ ಮಲ್ತದು ಅಡ್ಡ ಕಟ್ ಮಲ್ತದು ರೆಡಿ ಮಲ್ತದ ಇವ ನೋಡು. ನೀರು ದೋಸೆ ಮಾತ ಬಗೆತ ಪೂ ಪಿಂಗಾರ ಫಲವಸ್ ಬಚಿಲು ಪರಂದು ಕುಡ್ತ ಪೂ ಗಂಧ ದೋಸೆ ಅಂಚನೆ ಬಚ್ಚಿರೆ ಅಂಚನೆ ಕದಿಕೆ ಗಣಪತಿಗೆ ಕದಿಕೆ ಪಂಡ ಭಾರಿ ಇಷ್ಟ. ಈ ಕೊಂಚ ಕಥೆನೇ ಉಂಡು. ಆಂಗ್ಲಸುರಗ್ಲ ಗಣಪತಿಗಳ ಒಂದಿನ ಯುದ್ಧ ಆಪಣ. ಆ ಯುದ್ಧೋಡು ಗಣಪತಿ ಆಂಗ್ಲಸುರನು ದಿಂಗದ ಉಡುಪಿ ಆ ಪರ್ತೋಡು ಗಣಪತಿನ ಬಂಜಿಟ್ಟು ಉರಿಯುಸುರು ಹಾಪುಂಡು. ದೇವತೆಲ್ ಬೊಕ ಮುನಿಕುಲು ಮಸ್ತ್ ಉಪಚಾರ ಮಲ್ಪೇರು. ಏತು ಉಪಚಾರ ಮತ್ತಂಡರ ಅವು ಕಮ್ಮಿ ಆಪುಜಿ. ಅದ ಕಶ್ಯಪ ಮುನಿಲ್ ಬತ್ತದು ಇರತ್ತೊಂಜಿ ಗರಿಕೆದ ಪಜಿರನು ಕಟ್ಟನು ಗಣೇಶ ತಿಂದ್ರೆ ಕೊರ್ಪೇರು. ಅವಿನ ತಿಂದು ಗಣೇಶನ ಬಂಜಿದ ಉರಿ ಕಮ್ಮಿ ಆಪುಂಡು. ಅವಿಡು ಬೊಕ್ಕ ಗಣೇಶಗ ಈ ಕದಿಕೆ ಬಂಡ ಭಾರಿ ಇಷ್ಟ. ಕರ್ಮದ ಕೋಲುನು ಈನ ಮುಂಡೆ ಚೌಕಾಕರೋಡು ದೀವೊಂದು ಬರೋಡು ಮಿತ್ತು ಐತ ಮಿಡ್ಡಿಡು ಪಂಚಗಜ್ಜಾಯ ನೀರು ದೋಸೆ ಪೂರ ದೀವಡು. ಶ್ರೀಗಂಧದ ಮುದ್ದೆಡು ಗಣೇಶನ ಪಾರ್ವತಿ ಸೃಷ್ಟಿ ಮಲ್ಪೇರು. ಪಾರ್ವತಿ ಮೇರೆ ಉಲಾಯ್ ಪೋನಾಗ ಗಣೇಶ ಪಿದೈಡು ಕಾತಂದುಪ್ಪೆ ಆ ಪುರ್ತುಗು ಈಶ್ವರ್ಲ ಗಣೇಶ ಯುದ್ಧ ಅದು ಈಶ್ವರ ದೇವರು ಗಣೇಶನ ಮಂಡೆನೆ ರಟ್ಟದು ಬಿಡ್ಪೇರು. ಅಂಚನೆ ಪಾರ್ವತಿನ ವೇದನೆ ತೂವರ ಒಂದೇ ಗಣೇಶಗೆ ಆನದ ಮೋನೆ ದೀದು ಜೀವ ತುಂಬುವೇರು. ಇಂಚನೆ ವಿಘ್ನ ವಿನಾಶಕ ಗಣಪತಿನ ಸೃಷ್ಟಿ ಆಪುಂಡು. ಅಂಚ ಒಂದೇ ದಿನ ನಮ್ಮ ಚೌತಿ ಪರ್ಬ ಬಂದು ಮಾತೆಲ್ಲ ಆಚರಣೆ ಮಲ್ಪೇರು. ಇಂಚನೆ ಎದುರುಡು ಹರಿಪಾಡ್ದು ಕೊಂದು ತಾರೈದಿದ್ದು ಸಿಂಗಾರ ಬಂತದ್ದು. ಅಂಚನೆ ಗಣಪತಿಗೆ ಇಷ್ಟ ಆಯಿನ ಫಲವಸ್ತು ಕಡುಬು ಎಳ್ಳುಂಡೆ ಬುರದಿ ಇದು ಪೂಜೆ ಮಲ್ಪುವೇರು. ಅಂಚನೆ ನಮ್ಮ ಈ ತುಳುನಾಡು ಇಲ್ಲಡು ಈ ರೀತಿ ಪೂಜೆ ಮಲ್ತದ್ದು ದೇವರ ಪ್ರಾರ್ಥನೆ ಮಲ್ತೊನ್ವೇರು. ಅಂಚನೆ ಚೌತಿದಾನಿ ನಮ್ಮ ಇಲ್ಲಡಿತ್ತಿನ ದೈವಲೆಗ್ ಮಾತ ಪೂ ಪಿಂಗಾರ ಪಂಚಗಜ್ಜೆ ಅದು ಇದು ಪ್ರಾರ್ಥನೆ ಮಲ್ಪುನ ಒಂಜಿ ಕ್ರಮಲ ಉಂಡು. ಅಂಚನೆ ನಮ್ಮ ಇಲ್ಲ ದೈವ ಏನಂಚಿನ ಅಣ್ಣ ಪಂಜುರ್ಲಿ ಹೊರ್ತೆ ಪಂಜುರ್ಲಿಗೆ ಮಾತ ಇಂಚನೆ ಪೂಜೆ ಮಲ್ಪೇರು.
ಅಂಚನೆ ನಮ್ಮ ಇಲ್ಲದ ದೈವ ಮಂತ್ರ ದೇವತೆಗಳಿಗೆಲ್ಲ ಬಾರಿ ಪೊರ್ಲುಡು ಪೂಜೆ ಮಂತೊಂದುಲ್ಲ. ಅಂಚನೆ ಸತ್ಯ ದೇವತೆಗಳ ಪೂಜೆ ಮಂತೊಂದು ಬೊಯ್ದ. ನಮ್ಮ ಈ ತುಳುನಾಡದ ಚೌತಿ ಪರ್ವ ನಿಗಲೇ ಎಂಚಾಂಡ್ ಪಂದ ಕಮೆಂಟ್ಸ್ ಮಲ್ಪಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ.